ಹಾಯ್ ಮಾತೆರೆಗಳ ನಮಸ್ಕಾರ. ರಾಮದೀಪ್ ಯೂಟ್ಯೂಬ್ ಚಾನಲಿಗೆ ನಿಕ್ಲಿಗೆ ಸ್ವಾಗತ. ಯಾನಿನಿ ನಿಕ್ಲೆಗ್ ನೀಡು ಪಾರ್ದಿನ ಕುಕ್ಕುದ ಚಟ್ನಿ ಮಲ್ತದು ಐತ ರೆಸಿಪಿ ತೋಜಪ ಒಂದೊಲ್ಲೆ ರೆಡ್ ಕುಕ್ಕು ದೆಕ್ಕದೆ ತೊಂದೆ ಕುಕ್ಕುನು ನೀರಿಡು ಪಾಡ್ನಿಡ್ದು ದುಂಬು ಐನು ಬೇಯ್ಪೈನು ಅಂತ ಉಪ್ಪು ಪಾರ್ದು ಬೇಯ್ಪದಿನಿ ಬೊಕ್ಕ ಐನ ನೀಡು ಪಾರ್ದಿನಾಗ ಚೌನೀಡು ನೀಡು ಪಾರ್ದೀತು ಚೇರಮ್ಮ ಅರ್ಧಾದ ಮಲ್ದಿರು ನೀರಿನ ಬೆಚ್ಚ ಮಲ್ತದು ಐಕೊಂತ ಉಪ್ಪು ಪಾರ್ದು ಬೊಕ್ಕ ಐಕ ಕುಕ್ಕುನ್ ಪಾರ್ದು ದೀದಿತ್ತೇರು ದಾಯಪಂಡ ನೀಡು ಪಾರ್ದಿನ ಕುಕ್ಕುನ್ ತಿಂದು ಐಟು ಶೀತ ತೆಮ್ಮ ಪೂರ ಬರ್ರೆ ಬಲ್ಲಿ ಪಂದು ಅಂಚ ಮಲ್ತದೇರು ಇತ್ತೆ ಕಡೆಯರೆ ಮಿಕ್ಸಿ ಜಾರಿಗೆ ಐನು ಘಾಟಿ ಮುಂಚಿ ಪಾಡೊಂದುಲ್ಲ ಮೀಡಿಯಮ್ ಸೈಜ್ದ ಮುಂಚಿದೆ ತೊನೊಂದುಲ್ಲ ಯಾನು ಮೂಜಾರಿ ಬೆಳ್ಳುಳ್ಳಿ ಪಾರ್ದು ಚೂರ್ನೆಕ್ ನೀರುಳ್ಳಿ ಪಾಡಿಯೆ ಅರ್ಧ ಚಮಚದಾತ ಸಾಸಿಮೆ ಪಾಡಿಯೆ ಪೆರೆದು ದೀತಿನ ಒಂಜಿ ಗಡಿ ತಾತ ತಾರೈ ಪಾಡೊಂದುಲ್ಲ ಉಪ್ಪಿಯನ್ ಮೂಲ್ ಚೂರು ಪಾಡೊಂದುಲ್ಲ ದಾಯಪಂಡ ನೀಡು ಪಾರ್ದಿನ ಕುಕ್ಕ ಏನಿರ್ದಾತ್ರ ಐಟ್ಲ ಉಪ್ಪುಪ್ಪುಂಡು ಅಂಚ ಬೊಕ್ಕ ತೂದು ಪಾಡ್ಗ ಪಂದು ಇತ್ತ ನೀರು ಪಾಡ್ದು ಕಡಿಪಿನಿ ನಿಕ್ ನೀರು ಪಾಡ್ನಾಗ ಲಂಚನೆ ನಾನು ಬೆಚ್ಚ ನೀರು ಪಾಡ್ದೆ ಕಡಿಯೊಂದುಲ್ಲ ಕುಕ್ಕುನಿಯಾನ ಚಮಚಡಿ ಪೊಡಿ ಮಲ್ತೊಂದುಲ್ಲ ಕಡೆದು ದೀತಿನ ಅರೆಪುನ್ ಪಾಡ್ಗ నేను ಲಾಯ್ಕ್ ಮಿಕ್ಸ್ ಮಲ್ಪೊಡು ಬೆಚ್ಚ ಬೆಚ್ಚ ಗಂಜಿಗೆ ಪಂತಿನ ಕುಕ್ಕುದ ಚಟ್ನಿ ರೆಡಿ ಅಂತೋಲೆ ನಿಕುಲ್ಲ ಈ ರೆಸಿಪಿನ ಖಂಡಿತ ಟ್ರೈ ಮಲ್ಪೊಡು ಅಂಚೆನೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ದು ಜರೆನ್ನ ಚಾನಲ್ನ ಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು.